ನಮಸ್ತೆ ವೀಕ್ಷಕರೇ, ಕಿರಿಕಿರಿ ಮಸ್ಕಿರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ. ಆ್ಯಂಡ್ ಇವತ್ತಿನ ಒಂದು ಎಪಿಸೋಡ್, ಕೆಲವೊಂದು ಎಪಿಸೋಡ್ ಸ್ವಲ್ಪ ಜಾಸ್ತಿಯಾಗಿ ಮಿಸ್ ಆಗುತ್ತೆ ಕೆಲವರಿಗೆ. ಓಕೆ, ಆ್ಯಂಡ್ ಜಸ್ಟ್ ಯೂಟ್ಯೂಬ್ನಲ್ಲಿ ಕಂಪ್ಲೀಟ್ ನಮ್ಮ ಎಪಿಸೋಡ್ಸ್ ಅಪ್ಲೋಡ್ ಆಗುತ್ತೆ. ಯಾರೆಲ್ಲ ಮಿಸ್ ಮಾಡ್ತಾರೆ ನೋಡಿ, ಯೂಟ್ಯೂಬಲ್ಲಿದ್ದ ಎಪಿಸೋಡ್ಗಳನ್ನು ನೋಡ್ಬೋದು. ಓಕೆ, ಆ್ಯಂಡ್ ಕೆಲವರು ಕೇಳ್ತಾರೆ ನಾವು ಕಳಿಸಿರುವಂಥ ನಂಬರ್ಗೆ ಯಾವಾಗ ಕಾಲ್ ಮಾಡ್ತೀರಾ ಅಂತ. ಓಕೆ, ನೀವು ಕಳಿಸಿರುವಂಥ ನಂಬರ್ಗೆ ಕಾಲ್ ಮಾಡ್ತೀವಿ 100%, ಬಟ್ ಕೆಲವೊಮ್ಮೆ ಸ್ವಿಚ್ ಆಫ್ ಆಗಿರುತ್ತೆ, ನಾಟ್ ರೀಚಬಲ್ ಆಗಿರುತ್ತೆ. ಸೊ ಇಂಥದ್ದೇ ಸಮಸ್ಯೆಗಳು ಜಾಸ್ತಿ ಇರುತ್ತೆ. ಸೊ ಹಾಗಾಗಿ ನೀವು ಕಳಿಸಿರುವಂಥ ನಂಬರ್ಗೆ ನಾವು 100% ನಾವು ಕಾಲ್ ಮಾಡ್ತೇವೆ. ಯಾವಾಗ ಯಾವ ಎಪಿಸೋಡ್ನಲ್ಲಿ ಬರುತ್ತೆ ಅಂತ ಹೇಳಲಿಕ್ಕಾಗಲ್ಲ. ಓಕೆ, ಸೊ ಇವತ್ತಿನ ಒಂದು ಎಪಿಸೋಡ್ನಲ್ಲಿ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಕರುಣಾಕರ್ ಮರೋಡಿ. ಓಕೆ, ಇವರು ನಂಬರ್ ಕೊಟ್ಟಿರೋದು ಆದಿತ್ಯ. ಆ್ಯಂಡ್ ಕರುಣಾಕರ್ ಅವರು ದುಬೈ ಹೋಗ್ತಿದ್ದಾರೆ. ಸೊ ಒಳ್ಳೆ ಕಾನ್ಸೆಪ್ಟ್ ಇದು, ದುಬೈ ಹೋಗ್ತಿದ್ದಾರೆ. ಸೊ ಒಂದು ಬೇಜಾರು ಇರುತ್ತೆ, ಮನೆಯವರನ್ನೆಲ್ಲ ಬಿಟ್ಟು ಹೋಗಬೇಕು. ಸೊ ಆ ಥರ ಒಂದು ಬೇಜಾರಿರುತ್ತೆ. ಬಟ್ ಕೆಲವರಿಗೆ ದುಬೈ ಹೋಗೋದಂದರೆ, ಫಾರ್ ಎಕ್ಸಾಂಪಲ್ ಫಾರಿನ್ ಕಂಟ್ರೀಸ್ ಹೋಗೋದಾದರೆ ಸ್ವಲ್ಪ ಖುಷಿ ಇರುತ್ತೆ, ಆದರೂ ಒಂದು ಫ್ಯಾಮಿಲಿ ಸೆಂಟಿಮೆಂಟ್ ಇರುತ್ತೆ. ಓಕೆ, ಸೊ ಇವತ್ತಿನ ಒಂದು ಕಾನ್ಸೆಪ್ಟ್ ಏನಿಲ್ಲ, ಒಂದು ಸ್ವಲ್ಪ ಸಿಂಪಲ್ ಕಾನ್ಸೆಪ್ಟ್. ನಾನೊಬ್ಬ ಫ್ರೆಂಡು, ಓಕೆ, ಬಟ್ ನನಗೆ ಅವನು ಅಂದರೆ ಯಾರು ಇವರು ಕರುಣಾಕರ್ ಹೋಗಿದ್ದಾರಲ್ವಾ ದುಬೈಗೆ, ಅವರು ನಮಗೆ ಇನ್ಫಾರ್ಮ್ ಮಾಡಲಿಲ್ಲ. ಓಕೆ, ನಾನು ದುಬೈಯ ಫಾರಿನ್ ಕಂಟ್ರಿ ಹೋಗ್ತಾ ಇದ್ದೇನೆ, ಸೊ ನಿಮ್ಮ ಸಪೋರ್ಟ್ ಇರಲಿ ಹಾಗೆ ಹೀಗೆ ಕೆಲವರು ಕೇಳ್ತಾರೆ. ಬಟ್ ನನಗೆ ಇಷ್ಟು ತನಕ ಇನ್ಫಾರ್ಮೇಷನ್ ಬರಲಿಲ್ಲ. ಬಟ್ ಇವರ ನಂಬರನ್ನು ಬೇರೆಯವರು ಒಂದು ಫ್ರೆಂಡ್ ಥ್ರೂ ಒಂದು ನಂಬರ್ ತೊಗೊಂಡು ಇವ್ರಿಗೆ ಕಾಲ್ ಮಾಡ್ತಿದ್ದೇವೆ. ಓಕೆ, ಸೊ ಅದರಲ್ಲಿ ಕಾನ್ಸೆಪ್ಟ್ ಏನಂದರೆ, ನಾವೊಂದು ಹಣ ಕೊಟ್ಟಿದ್ದೆ, ಅದಾದರೂ ನಿಮಗೆ ನೆನಪು ಇರಬೇಕಲ್ವಾ. ಸೊ ಆ ಥರ ಒಂದು ಕಾನ್ಸೆಪ್ಟ್ ಒಂದು ರೆಡಿ ಮಾಡ್ಕೊಂಡಿದ್ದೇವೆ ನಮ್ಮ ಕರುಣಾಕರ್ಗೆ. ನೋಡೋಣ ಎಷ್ಟು ಫೀಲ್ ಜೊತೆ ಮಾತಾಡ್ತಾರೆ, ಬೇಜಾರಾಗುತ್ತಾ, ಅಲಸಿಟ್ಟು ಬರುತ್ತಾ ಗೊತ್ತಿಲ್ಲ ನನಗೆ. ಓಕೆ, ನೋಡೋಣ, ಕರುಣಾಕರ್ ಅವರನ್ನ ಪ್ರ್ಯಾಂಕ್ ಮಾಡೋಣ, ಬನ್ನಿ. ಹಲೋ ಹಲೋ ಹಲೋ, ನಮಸ್ತೆ. ನಮಸ್ತೆ. ಕರುಣಾಕರ್ ರೇ, ಏನ್ ಚೊಲ್ಲರೆ ಹುಷಾರಿಲ್ಲ ಬಗ ವಿಶೇಷಪುರ ಏನ್ ಗೊತ್ತಾಯ್ಜ ನಂಬರ್ ಗೊತ್ತಿಲ್ಲ, ಎಂಜ ಗೊತ್ತಾಯ್ತು ಡಬಲ್ ಎಂಟಾದ ನೀನು. ಬಗ ಏನ್ ಚೊಲ್ಲರೆ ಕರುಣಾಕರ್ ರೇ? ಹುಷಾರಿಲ್ಲ ಅಂದ ಏಪ ಎಲ್ಲ ಬಿದ್ದಾಡ್ರಿ ಈಗ ಮಿಸ್ ಅಂತ ಅದನ್ನ ಗೊತ್ತಾಯ್ತು. ಅದೇ ಎನ್ನ ವಾಯ್ಸ್ ಇಟ್ಲ ಗೊತ್ತಾವಂದ ಇರಿಗೆ? ಹಲೋ, ಎನ್ನ ವಾಯ್ಸ್ ಇಟ್ ಗೊತ್ತಾವಂದ? ಬಸಟ್ಟಿಲ್ಲ ಎಂಜ ಬಸಟುಲ್ಲರ ಅಂದೆ ಇರೇಪ ಬಿದ್ದಾಡ್ರಿ ಅಲ್ಲೇನಾ? ಎಲ್ಲ ಅಂದ ಏತ್ ಗಂಟೆ ಫ್ಲೈಟ್? ಹಲೋ, ಏತ್ ಗಂಟೆ ಫ್ಲೈಟ್? ಇದೇ ಬಾಂಬೆ ಬಿದ್ದಾಡ್ದಾರ ಅಂದ ಬಕ ಎಂಚೋಲ್ಲಾರ ವಿಶೇಷಪುರದ ಅಲೊಂಡ ಐತೆ. ಹಲೋ, ವಿಶೇಷ ಅಂದೆ ಎಂಚ ಎನ್ನೊಂಜಿ ಗುರ್ತಾಯ್ಜತೆ ಎನ್ನ ವಾಯ್ಸ್ ಇಡ್ಲ ಸಾರಿ ಅತ್ತದ್ದು ಬೇಜಾರ್ ಪಂಡ ಎಂಗ್ಲಿಲ್ಲ ಬಾರಿ ಬೇಜಾರ್ ಆಪುಂಡಿ ಪಂಡ ಏರೇರು ಪನೋಡ ಆಪುಣ ಎಂಗ್ಲಿಗೆ ಇರು ಫಾರಿನ್ ಪೋಂದುಲಾರಂದು ಅತ್ತ ಎಂಕೊಂಜಿ ಬಾರಿ ಬೇಜಾರಂಡಿ ಇರ್ನ ಮಿತ್ತೊಂಜಿ ಬಾರಿ ಬೇಜಾರಂಡಿ ಯಾನಿ ಏರನ ಒಂಜಿ ನಂಬರ್ ಪುರ ಗೆತ್ತೊಂದು ಎರಡೊಂಜಿ ಕಾಲ್ ಮಲ್ತೀನಿ ನಾನು ಹೊರ ಎಂಕ್ ಬಾರಿ ಬೇಜಾರ. 4 ವರ್ಷ ದುಂಬಿ ನೆನಪಲ್ತಂಡ ಇರೇಗ ಗೊತ್ತಾಪುಣಿ ಕೆಲವೊಂಜಿ ಆ ನೀರು ಬಂಗೋಡುಪ್ಪನಾಗ ಯಾನ್ ಕಾಸು ಕೊಡ್ತೆ ಗೊತ್ತು ನೀರಿಗೆ ನೆನಪನ್ಪ್ಲೆಗೆ ಗೊತ್ತಾ ನೀರಿಗೆ? ಎನ್ನ ಮೊಬೈಲ್ ಅಂಡ ಎನ್ನ ಪೂರ ನಂಬರ್ ಆಡ್ ಉಂಡು ನಂಬರ್ ಎಲ್ಲ ಆಡ್ ಇಜ್ಜಿ ಒಂಜಿ ನಂಬರ್ ಚೇಂಜ್ ಆತೆ ಓಕೆ ಬರಸಲಿ ಬಸಲಿ ಸೌಂಡ್ ಕೇನುಂಡ ನಾಂಡಲ್ಲ ಇರೊಂಜಿ ನೆನಪು ದಿವಡತೆ ಏನಡೊಂಜಿ ಪಂದು ಬೋಡತೀರಿ ಪಂಡ ಒಂಜಿ ಆತೊಂಜಿ ಒಂದಿತ್ತಾನೆ ಪಂಡ ಇರ್ನ ಇರ್ ಬಾರಿ ಬಂಗೋಡಿತ್ತಾರೆ ಯಾನ್ ಅಪ್ಪ ಒಂಜಿ ಕಾಸು ಕೊರಿ ಅನ್ನು ಗೊತ್ತಾಡೆ ಏನ ಮನಸ್ಸು ನನ್ನ ಒಂಜಿ ಬೇನುಂಡು ಅತ್ತೆ ಇರಿ ಯಾನಿತ್ತೆ ಕಾಸು ಕೊರ ಪಿರ ಕೊರೊಡಿ ಚೆಂಕ್ ಕಾಸು ಬುಡ್ಚಿ ಅಣ್ಣ ಇವ್ರಂಜಿ ಯಾನ್ ಪೋಂದುಲ್ಲೆ ಮರ ಎಲ್ಲಂಜಿ ಪೋಂದುಲ್ಲೆ ಯಾನು ಪರವಲತೆ ಅದು ಕಾಸು ಪಿರ ಕೊಡ್ತಿಜಾರ ಅಣ್ಣ ಇದೆ ಹೆಂಗ ಅದು ಈ ಕಾಸು ತಾನೆ ಬುಡ್ಚ ಹೆಂಗ್ ಎನ್ನ ಮನಸ್ಸು ಆತ ಬೇಜಾರುಂಡಿ ಕಾಸು ಕೊಡ್ತೀವಿ 4 ವರ್ಷದ ದುಂಬುದ 4 ವರ್ಷದ ದುಂಬಿ ಯಾನಿರೇ ಕಾಸು ಕೊರ್ನಿ ಇರತ್ ಅಂದ್ ಯಾನ್ ಪಿರ ಕೊಡ್ತೀನಿ ಈರ್ ಪಿರ ಕೊಡ್ತಿಜಾರಿ ರಾತ್ ಬಂಗ ಅದು ಬುಡ್ಚಿ ಹೆಂಗ್ ಟಾಪಿಕ್ ಬುಡ್ಚು ಒಂಜಿ ಪೋಂದುಲ್ಲ ಮರ ಇರ್ನೊಂಜಿ ಬಾರಿ ಒಂಜಿ ಖುಷಿ ಆಂಡ್ ಹೆಂಗ್ ಈತ ಒಂಜಿ ಖುಷಿ ಆಂಡ್ ಕಾಸು ಕೊರ್ರೆ ಆಪುಜಿ ಹೆಂಗ್ ಆಂಡಲ್ ಹೊಂತೊಲಿ ಆಂಡಲ್ಲ ಬುಡ್ಚಿ ಹೆಂಗ್ ಕಾಸು ಬುಡ್ಚಿ ಇರೊಂಜಿ ಎಡ್ಡೆ ಹೊಡೀರು ಎನ್ನ ಮನಸ್ಸಿಡು ಉಂಡದೆ ಇರಿ ನೀ ಕಾಣೆ ಪೋ ಹೆಂಗ್ ಕೊಂಚ ಜನ ಪಂಡಿರ ಯಾರು ಪ್ರಕಾಶ್ ಯಾರು ಪಂಡಿರ್ ಸ್ಟೇಟಸ್ ತೂತ್ ಬನ್ನಿ ಯಾನ್ ಗೊತ್ತಾಡೆ ಯಾನ್ ಎರಡು ನಂಬರ್ ಬರೋ ನಟ್ಟದು
ಕುಡ್ಲ ದಾಖಲೆ ನಂಬರ್ ಕಾಲ್ ಮಾಡ್ತದೆ ಮಲ್ಲೇಜಿ ದಾದ ಅಲ್ಪನು ಅವು ಅಂಚನೆ ಕೆಲವು ಜನಕ್ಕಳು ಮಿತ್ ಪೋನಾಗ ಈ ತಿರ್ತದ ಪೂರ್ವ ನೆನಪು ಬಿಡ್ಪೇರು ಗೊತ್ತುಂಡಿ ಕರ್ನಾಟಕ ಇರು ಬೇಜಾರಲ್ಲಿ ಪಡ್ಚಿ ಇರ ಎಲ್ಲ పోందులారు పిదేరు పోందులారు కుచిటుప్పుడు ఎన్న ఆశీర్వాదం సంపూర్ణ ఉండిరి కరుణాకర్రే ಅಂದ್ರೆ ಇದು ಪಂಪರಿ ಏರನ್ನು ಪಂಡದಾನೆ ಅತ್ತ ಇರನ ಬೈ ಮಿಸ್ ಅತ್ತ ಎನ್ನಂಜಿ ವಾಯ್ಸ್ ಒಟ್ಟಿಗೆ ಎಂಕ್ಲು ಇರು ಪಂಡಡ್ತುಲೆ ಒಂಜಿ ಆನಿದ ಸ್ಟೋರಿ ಎಂಚೆತ್ತನ ಬನ್ನಾಗ ಇರಗಿತ್ತೆ ನೆನಪವ ಯಾನ ಒಂಜಿ ಪನ್ನಾಗ ಇರ್ ಬರ್ತದೆ ಒಂಜಿ ಕೇಂಡರ್ ಯಾನ ಒಂಜಿ ಬಾರಿ ಬಂಗಡುಲ್ಲೆ ಯಾನ್ ರಬಕ್ಕ ಅಂಚಿಂಚಿ ತೂವಂದ ಕೊರಿಯೆ ಕರ್ಣಕರ್ರೆ ಸರಿ ಸರಿ ಅತ್ತದ ಈರಿ ಬೇಜಾರಾವಡ್ಜಿ ದಾಗೋತನೆ ಯಾನ್ ಬೇಜಾರಪ್ಪನೆ ಕರೆಕ್ಟ್ ಈ ರೀತಿ ಎಲ್ಲ ಪಿದೇರ್ ಬಬಿನಾರು ಅತ್ತಪ್ಪ ಯಾನನ್ನ ಇಂಚೇನೆ ಅಂಜಿ ಎಂಗೆ ಎಂಚ ಬೈ ಮಿಸ್ಸಾಂಡ ಗೊತ್ತು ಜಿಜಿನ ಹೆಚ್ಚು ಅದು ಏರೆಲ್ಲ ಅಂಚೆ ನೆಗ್ಲೆಕ್ಟ್ ಮಾಡ್ಕೊಂಡು ವಿಷಯನಿ ಏರೆಲ್ಲ ಅಂಚತ್ತು ಬೈ ಮಿಸ್ ದೇವಣ್ಣ ಮನುಷ್ಯ ಅಂಡ ಇಂಕ್ ಆ ಮೊಬೈಲ್ ಅಂದ್ರೆ ಸೇವ್ ಆದಿಂದು ನಂಬರ್ ಒಂದು ನೆಟ್ ಇಜ್ಜಿ ಅತ್ತು ಹೋಯ್ ನಂಬರ್ಲೆ ಇಜ್ಜಾ ಒಂದು ನಂಬರ್ಲೆ ಸೇವ್ ಇಜ್ಜಾ ಈಗ ಏನ್ ಮೊಬೈಲ್ ಒಂದು ಏನ್ ಬಂಡ ಸಿಮ್ ಅವ್ಲ್ ಪಣ್ಣ ಡೆಡ್ ಆಗ್ಕೊಂಡ ಏಕೆನ ಇಲ್ಲಿ ಡಮ್ಮಿ ಸಿಮ್ ಇತ್ತು ಪದಂದ ಇದೀನಿ ಪಂಡ ಅಂಚನೆ ಎಂಕ ಗೊತ್ತಾಡೈತೆ ಸಿಮ್ ಡೆಡ್ ಎಂದು ಬಂದಾಗ ಯಾನೊಂಜಿ ಡೆಡ್ ಅಂದ ಅತಿ ಎಂಕ ಪೂರ ಜನಕ್ಕುಲ ದೀಪಿನಿ ಅದ ನೀರು ಡ್ಯಾಗ್ ಫೀಲಿಂಗ್ ಅಂತ ಬರ್ಪಣಿ ಏರ್ ಪನ್ನೆ ಎಂಕ್ ಪಂಡ ಏನು ಗೊತ್ತೇ ಫೀಲ್ ದಾಗ ಆಪಿ ಬಂದಾಗ ಪಂಡ ಅಂಚನೆ ಕೆಲವು ಜನ ಎಂಕ್ ದ್ರೋಹ ಮಲ್ತೇನೆ ಯಾನ್ ಈ ರೀತಿ ಈ ನಮ್ನಿ ಕೈ ಕೊರ್ಪರಂಗ್ ಗೊತ್ತಜ್ಜಿ ಒಂಜಿ ಸಿಂಗಲ್ ಓಯ್ ಯಾನ್ ತೆಲೆ ಫೋನ್ಲೆ ಅಂಚ ಜಸ್ಟ್ ಆತಿಯಾವ್ ಎಂಕೀರ್ ಕಾಸು ಕೊರ್ಪಿನ ಬಿಡ್ಚಿ ಗೊತ್ತಂಡೆ ಎಂಕ ದಾಗ ಗೊತ್ತನೆ ಕಾಸು ತುಲೆ ಎಂಕದಲ್ಲ ಒಂದತ್ತೆ ಎಂಕ ಬರ್ಪುಣ್ ಬೋಪುಣ್ ಅವ್ ನೋ ಪ್ರಾಬ್ಲಮ್ ಐ ಡೋಂಟ್ ಕೇರ್ ಎಂಕ ಮನುಷ್ಯರ್ನ ಸಂಪರ್ಕ ಮುಖ್ಯ ಅದೇ ನಾನು ಏರ್ತೇನೆ ಸರಿ ಎಂಗ ಅಚ್ಚನ್ನ ನೆನಪಾಕೊಂಡದ ತೊಲೆ ಒಂಜನ್ 4 ವರ್ಷದ ದುಂಬು ಎನ್ನ ಪ್ರಕಾರ ಎಂಕ ಕಾಸು ಯಾನಿತೆ ಫಾರ್ ಎಕ್ಸಾಂಪಲ್ ಒಂಜಿ ರೌಂಡ್ ಫಿಗರ್ ಆದ್ ಪಂಡಲ್ಲ ಇರ್ ಎಂಕ್ ಫಿರ ಕೊರ್ಪರ್ ಎಂಗ ಬುಡ್ಚಿ ಸರಿ ಆಂಡಲ್ಲ ಏನ ಪಂಡ್ರೆ ರೆಡಿ ಇದ್ದೆ ಗೊತ್ತುಂಡೆ ಇರಾಗ ಯಾನ್ ಎಲ್ಲ ವಾಯ್ಸ್ ನೆನಪಿಜ್ಜಿ ಬಗ್ಗೆ ಏನ್ ಕಾಸು ಬಂದಾದ ಪ್ರಯೋಜನ ಕಾಸು ಇತ್ತಿದ್ ಕೊರ್ಲಿ ಅಂತ ಮಲ್ಲೆ ಜೀರ ಇತ್ತೆ ತೊಂದ್ರೆ ಇಜ್ಜಿ ಬಾರಿ ಖುಷಿ ಟುಲ್ಲ ಇರತ್ತೆ ಕರ್ಣಕರ್ರೆ ಇರ್ ಬೇಜಾರ ಪಡ್ಚಿ ಈ ರೀತಿ ಅಲ್ಪ ಅದೇ ಈ ರೀತಿ ಅಲ್ಪ ದಾದೆ ಜಾಬ್ ಮಲ್ಪನು ಅರ್ಥನೇ ಆಗ್ತಿದೆ ಅನ್ಸತ್ತೆ ಅದೇ ಕರ್ಣಕರ್ರ ಒಬ್ಬರ ಬುಡ್ಲೆ ನೀರು ಪೂರ ಪಣ್ಣೊಂದೇ ಬಾಯರು ಅಂದ್ರೆ ನಲ್ಲ ಪಂಡೆ ರಿಕ್ವೆಸ್ಟ್ ಮಾಡ್ತೆ ಗೊತ್ತಾ ಆಯ್ಜಿ ಒಂಜಿ ಬಸ್ ಡಿಸೈನ್ ಪಂಡ ಸೌಂಡ್ ಬೊಕ್ಕ ನೀನು ಪಂಡ ಯಾನ್ ಹೆಚ್ಚದ್ದು ಏರೆಲ್ಲ ಅಂಚೆ ಒಂದು ಮಾಡ್ತಿದ್ವಿ ನಿಜವಾದ ಯಾನ ಫಸ್ಟ್ ಟೈಮ್ ಮಾತ್ರ ಇದು ಬನ್ನಿ ಆದಿಪ್ಪು ಸರಿ ಆದಿಪ್ಪು ಬೈ ಮಿಸ್ ಆದ ಮದತ್ ಹೋದಲೇ ಇಪ್ಪು ಪಂಡ ಕೆಲವು ಫಾರ್ ಎಕ್ಸಾಂಪಲ್ ಯಾರು ಒಂಜಿ ಎನ್ನ ಇಲ್ಲಡೆ ಒಂಜಿ ಸ್ಪೆಷಲ್ ಕೋರಿ ಆವಡು ಒಂಜಿ ಮೀನ್ ಆವಡು ಕಂತುಂಡಲ್ಲ ಒಂಜಿ ಐಟ್ 4 ಬಂಗುಡೆ ಎತ್ತುನಲ್ಲ ಒಂಜಿ 2 ಬಂಗುಡೆ ಇರ್ನಿಲ್ಲ ಕಡಪಡೋದಿತ್ತೆ ಗೊತ್ತು ನೀರಿಗೆ ಏರಿ ಪೊಕ್ಕರಿಂದ ಎಣ್ಣೆಲ್ಲ ಬಂಗುಡೆ ಆಡಬಿಟ್ರ ಅತ್ತೆ ಏರು ಬಂಗುಡೆ ಊರು ಹೆಂಗ ಎಣ್ಣೆಲ್ಲ ಕಡಪಡೋಡು ಆನಿದ ಸ್ಟೋರಿ ಬನ್ನಿ ನೀರಿಗೆ ಸ್ಟೋರಿ ಚಾನ್ಸ್ ಐತೆ ಎಣ್ಣೆಲ್ಲ ಮೀನ್ ಆಡಬಿಟ್ರ ಸದ್ಯ ಇದೆ ಸೈಡ್ ಕಾಸು ಸೈಡ್ ಅಣ್ಣ ಇಷ್ಟೇನಿ ಇರಿಗೆ ಏರ್ ಕರುಣಾಕರ್ ಅತನ ಇರು ಏರ್ಪ ಮೀನ್ ಕಡಪಡ್ದ ನಾವು ಎಂಚಿನ ಕರುಣಾಕರ್ ಮರೋಡಿಯತೆ ಅಂದ್ ಅಬಕ ಅಂದ್ ಸರಿ ವಾಯ್ಸ್ ಇಂಚೇನಿ ಸರಿ ಮಸ್ತ್ ಫೀಲ್ ಆಪಿ ಮೂಲ ಇಡಿಗೆ ಎನ್ನ ತಿಗಳೆಗ ಹಾಕೊಂಡು ಅತ್ತು ಯಾನ್ ನಾನ್ ವೆಜ್ ತಿನ್ಪುಜಿ ಮೀನು ಬಂಗುಡೆ ಆಡಬಿಡುವ ಅನ್ಪಾರ ನಾನ್ ವೆಜ್ ತಿನ್ಪುಜಾರ ಪಿಚ್ಚಿ ಮಗಿರ ಮೆಗ್ಗೆ ಬತ್ತೋ ಅಂತೀರ ಮಾರೆ ಏರ್ ಮೆಗ್ಗೆ ಕಸಿನ್ ಮೆಗ್ಗೆ ಬೇರೆ ಕಸಿನ್ ಅಂದ್ ಏರ್ ಕಸಿನ್ ಮೆಗ್ಗೆ ಬನ್ನಿ ರಮೇಶ್ ಅಣ್ಣೆ ರಮೇಶ್ ಅಣ್ಣೆ ಮರೋಡಿದ ಇರ ಮೆಗ್ಗೆ ಇಂಚಿನ ಅಣ್ಣ ಇರು ಏರಿಗೂ ಫೋನ್ ಮಾಡ್ತಾರ ದಾದಣ್ಣ ಮೆಗ್ಗೆ ಇಜ್ಜ ಇಜ್ಜಿ ಅಣ್ಣ ಇಜ್ಜಾರ ಅಣ್ಣ ಉಳ್ಳೇರಿ ಬಕ
ಆರಪದ ರಮೇಶ್ ಅದೇ ಅಂಚೆ ತೀರಿ ಏರು ಮಲ್ಲೇಜ್ ಹೆಂಗ್ ಗೊತ್ತಾಂಡು ಈ ರೀತಿ ಅದು ಗೊತ್ತಿನ ಈ ರೀತಿ ಮನಸ್ಸಿಗೆ ಎತ್ತೊಂದ ನಾನು ಹೆಂಗ್ ಗೊತ್ತಾಂಡು ಮಲ್ಲೇಜ್ ಉಪ್ಪಾಡು ಮಲ್ಲೇಜ್ ಉಪ್ಪಾಡು ಮನಸ್ಸು ಇದಂಚೆ ಎಷ್ಟು ವರ್ಷ ಇರು ಬಂಗುಡೆ ಒನಪ್ಪದಾರು ಅವು ತಿಂತಾರು ತಿಂತಾರು ಇದು ಎಂಚಿನ ಪಾತ್ರ ಬರ್ದಂಗೆ ಅರ್ಥ ಆಗಿ ಆಡಲ್ಲ ಇರೋ ಎಡ್ಡೆಡುಪ್ಲೆ ಗೊತ್ತಾಡೆ ಬಂಗುಡೆ ಇರು ತಿನ್ನಂದೇ ಉಪ್ಪಾಡು ತೊಂದರೆ ಇಜ್ಜಿ ಇರು ಎಡ್ಡೆಡುಪ್ಲೆ ಗೊತ್ತಾಡೆ ಇದು ಎಂಚಿನ ಕಸಿನ್ ಅನ್ಪಾರು ಬಂಗುಡೆ ಮೀನ್ ಕೊಡೋತಾರೆ ಅನ್ಪಾರು ಸಾಲ ತೊಂದೆ ಅನ್ಪಾರು ಅಲ್ಲಿ ಇದು ಏರಿಂದ ಪಂಟಾರ ಅಂದ್ರೆ ಕರೆಕ್ಟ್ ಬಂತೀರಿ ಏರು 4 ವರ್ಷದ ತುಂಬು ಕರುಣಕರ ಫ್ಲೈಟ್ ಎತ್ ಗಂಟೆಗೆ ಸಾರಿ ಹೇಳಿ ಅಂಚತ್ತೆ ಅವೆಲ್ಲ ಶೇರ್ ಮಾಡ್ಬಾರಿಗಿಜ್ಜ ಫ್ಲೈಟ್ ಎತ್ ಗಂಟೆಗೆ ಇರಾಗ ಬಡ್ಚಿಲ್ಲ ಓ ಮೈ ಗಾಡ್ ಎನ್ನ ತಿಂಗಳಿಗೆ ಹಾಕೋಣ ಒಂದು ಇರ್ನ ಡೈಲಾಗ್ ಅತ್ತು ಇಂಕಿನ ಇರಗಿ ಯಾನೆ ಏರು ಪಂಡ್ರ ಒಂಜಿ ಆತ ಇರ್ನ ಒಂದು ಬುಡ್ಪುಜ ಯಾನೆ ಅಂಚ ತಿಂಗ್ ಬೇಜಾರ ಬಿಡ್ದೆ ಬಟ್ ಇರು ಪಂಡ್ ಬರ್ತಲೆ 4 ವರ್ಷದ ತುಂಬು ಇರು ದುಡಿಯೋದಾರ ಆತ ಇಲ್ಲಡೆ ಬರ್ತಾರೆ ಉಲ್ತಾರೆ ಹಾ ಸರಿ ಬಾಡಿ ಹೆಂಗು ಗೊತ್ತಿಜ್ಜಿ ಮಾತ್ರ ಐದು ಇರ್ಕೊಂಡ್ರೆ ಮೀನ್ ಪುರ ಶೇರ್ ಮನ್ಸಲ್ಲಿ ಇರೇ ಗೊತ್ತಿಜ ಮೀನ್ ಕೋರಿ ಅಯ್ಯೋ ಅವು ಪುರ ಸಾಧ್ಯ ನಿಜ ಯಾನೆ ಏರ್ ಹೆಂಗ್ ದೇವಣ್ಣ ಹೆಂಗುಲ್ಲ ತಿಂಪುಜಿ ಅಂಚೆ ಧ್ಯಾನ ಐಟಿ ವಿಷಯದ ಬಗ್ಗೆ ಶೇರ್ ಮಲ್ಪರ ಚಾನ್ಸೇ ಇಜ್ಜಿ ಅದೇ ತೊಂದರೆಜಿ ಇರಾಗಿತ್ತೆ ನೆನಪು ಜಾವ ಪಂಡ ದಾದಾಲ್ ಮನುಷ್ಯರು ಚೇಂಜ್ ಆಗೊಂದು ಪೇರು ಕಾಲ ಚಾನ್ಸ್ ಗೊತ್ತಂಡೆ ಇಷ್ಟೇ ಅಂದಾಸ್ತೆ ಯಾನ್ 7 ವರ್ಷ ಬಿಡ್ತಾನೆ ಇನಿ ಮುಟ್ಟ ಮೀನು ನಾನ್ ವೆಜ್ ತಿಂತಿದ್ದೆ ಅಂಚೆ ಇತ್ತವರ ಇರಗ್ 4 ವರ್ಷದ ಮುಂದೆ ಆತಂಚ ಮಾತ ತಗೊಂಡ ಕರೆಕ್ಟ್ ನಾಳೆ ಜುಪ್ಪಡಿ ಸರ್ ಇದು ದುಬೈ ಒಳ್ಳೆ ನೀರು ಪೋದ್ಬಲೆ ನನ್ನ ಯಾಪನ ತಿಕ್ಲೆ ಅವೇ ಹಲೋ ನಮಸ್ತೆ ನಮಸ್ತೆ ಕರುಣಕರ್ ನಮಸ್ತೆ ಒಂದು ಕಾರ್ತಿಕ್ ಪಂದೆ ಸ್ಪಂದನಾ ಟಿವಿ ಹಿಡ್ದು ಕಾಲ್ ಮಲ್ತಂದುಲ್ಲ ಸ್ಪಂದನಾ ಟಿವಿ ಹಿಡ್ದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಕಾಲ್ ಮಲ್ತಂದುಲ್ಲ ಇರ್ನ ನಂಬರ್ ಕೋರ್ನಿ ಆದಿತ್ಯ எனக்கு இஷ்ட பார்த்தா நீ சொன்ன சொன்னி ಒಂದು எனக்கு ಎಷ್ಟು ಒಂದೊಂದು ಫಂಡ್ ಅದಾಟ ಗೊತ್ತಂಡೆ ನಾನು ಅದು ಸ್ಪಷ್ಟವಂತೆ ಯಾನು ₹1 ತೆತ್ತೊಂಡನ ಉಂಡ ಪಂಡ ಆತ ನೆಂಪದಿ ಪೆಯ್ಯಿರ್ ಪಂದಾಗ ಅಯ್ಯೋ ದಾಟ ಏರ್ ದಾಯಕ ಪದತ್ತಾನು ಅದೇ ಏನನ್ನು ಯಾನು ಒಂದು ಮಂತೊನ್ನಂಚಿನ ಪ್ರಶ್ನೆ ಉಂಡ ಯಾನು ಆತ ಥರ್ಡ್ ಕ್ಲಾಸ್ ಪಂಡ ಏನನ್ ಯಾನು ಪ್ರಶ್ನೆ ಮಂತೊನ್ನ ಯಾನಂಜಿ ಮದತ್ತೆ ನಾನು ಒಂಜಿ ಉಪ್ಪಂಜಿ ಫಸ್ಟ್ ಏನನ್ ಏರ ಫೀಲ್ ಒಂದು ಮಲ್ಪೇರು ನಿಂಗೆ ಗೊತ್ತಾಯಿ ನೀನ ಮಂಡ ನಾನು ಇಜ್ಜಿ ಏನೇ ಒಂದು ಪಂಡರತ್ತೆ ಅದೇ ಪನ್ಪಿಜಾಟೆ ನಾನು ಉಳಿಪೇದೆ ಫೀಲಿಂಗ್ ಆಂಡ್ ಎಸ್ ಎಂಗುಲಿ ಈತ್ ಪೂರ ಮಲ್ತಿನಿ ಎಂಗುಲು ತಮಾಷೆಗೆ ಬೇಜಾರು ಮಾಡ್ಬಿಡ್ಸಿ ಕರುಣಕರ್ ಅಂಡ್ ಒಂದು ವಿಷಯದಾದ ಬಂದಾಗ ಈ ರೀತಿ ಎಲ್ಲ ದುಬೈ ಪಿದಾಡೋದಿಲ್ಲ ಅದೇ ಆಲ್ ದ ವೆರಿ ಬೆಸ್ಟ್ ನಮ್ಮ ಸೈಡ್ ಇಡ್ದೆ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಬೇಜಾರು ಮಾಡ್ಬಿಡ್ಸಿ ನಮ್ಮ ಸೈಡ್ ಇಡ್ದು ಓಕೆ ಎಸ್ ನಮ್ಮ ನೆನಪು ಪಡೆ ಪಗ್ಲ ಅದೇ ಕರೆಕ್ಟ್ ಓಕೆ ಅಂಡ್ ಆಲ್ ದ ವೆರಿ ಬೆಸ್ಟ್ ಅಂಡ್ ಕೂಡ ನಾನು ನೆಕ್ಸ್ಟ್ 2 ವರ್ಷ ಬಿಡ್ದ ಅಂದದೆ ಓಕೆ ಆಲ್ ದ ವೆರಿ ಬೆಸ್ಟ್ ಅಂಡ್ ಎಟೆಡ್ ಪ್ಲೇಯರ್ ಅವೇ ಓಕೆ ಕರುಣಕರ್ ಬಾಯ್ ಸೊ ವೀಕ್ಷಕರು ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡ್ಬೇಕಂದ್ರೆ ಪೂಜಾ ಬೈಲೂರ್ ಓಕೆ ಇವರು ನಂಬರ್ ಕೊಟ್ಟಿರೋದು ರಾಕೇಶ್ ಕಟ್ಪಾಡಿ ಅಂಡ್ ಕಾನ್ಸೆಪ್ಟ್ ಏನಿಲ್ಲ ಇವರಿಗೆ ಆಕ್ಟಿಂಗ್ ಅಂದ್ರೆ ತುಂಬಾ ಇಷ್ಟ ಹಲವಾರು ಡ್ರಾಮಾ ಇದರಲ್ಲೆಲ್ಲ ಆಕ್ಟ್ ಮಾಡ್ತಾರೆ ಪೂಜಾ ಅವರು ಅಂಡ್ ಪೂಜಾ ಅವರು ಅವರಿಗೆ ಒಂದು ಕಾನ್ಸೆಪ್ಟ್ ಏನಪ್ಪಾ ಅಂದ್ರೆ ನಾವು ಒಂದು ಫಿಲ್ಮ್ ಡೈರೆಕ್ಟರ್ ಅಂಡ್ ಪ್ರೊಡ್ಯೂಸರ್ ಆ ಥರ ಒಂದು ಕಾಲ್ ಮಾಡಬೇಕು ಸೊ ಒಂದು ಆಪರ್ಚುನಿಟಿ ಇದೆ ಸೊ ನೀವು ಬಂದು ಆಕ್ಟ್ ಮಾಡ್ತೀರಾ ನಮ್ಮ ಫಿಲ್ಮ್ನಲ್ಲಿ ಒಂದು ಲೀಡ್ ರೋಲ್ ಇದೆ ಸೊ ಅದನ್ನು ಆಕ್ಟ್ ಮಾಡ್ಬೋದಾ ಅಂತ ಒಂದು ಕಾನ್ಸೆಪ್ಟ್ ನೋಡೋಣ ಪೂಜಾ ಬೈಲೂರ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರೆ ಅಂತ ಬನ್ನಿ. ಹಲೋ ನಮಸ್ತೆ ನಮಸ್ತೆ ಪೂಜಾತೆ ಅಂತಲ್ಲೇ ಓಲರ್ ಮೇಡಮ್ ಬಿಸಿ ಉಲ್ಲರೆ ಆಫೀಸ್ ಉಲ್ಲರೆ ಪಾತ್ರಲ್ಲಿ ಒಂದು 5 ನಿಮಿಷ ಪಾತ್ರಲ್ಲಿ ಗೊತ್ತಾಯ್ತು. ಓಕೆ ನಮಸ್ತೆ ನಾನು ಸತೀಶ್ ಬಂದೆ ಬ್ಯಾಂಗ್ಳೂರ್ದು ಕಾಲ್ ಮಾಡ್ತದಲ್ಲ ಅವೇ ಇನ್ನ ಆಕ್ಟಿಂಗ್ ಮಸ್ತ್ ಇವರಿಗೆ ಇಂಟ್ರೆಸ್ಟ್ ಉಂಡತೆ ಓಕೆ ಅಂಡ್ ಮೇರೆ ನಮ್ಮ ರಾಕೇಶ್ ನಂಬರ್ ಕೊರಿಯರ್ ರಾಕೇಶ್ ಕಟ್ಪಾಡಿ ಓಕೆ ಸೊ ಇವರಿಗೆ ಫಿಲ್ಮ್ ಪೂರ ಆಕ್ಟ್ ಮಾಡ್ಬಾರ ಮಸ್ತ್ ಇಂಟ್ರೆಸ್ಟ್ ಉಂಡೆ ಓಕೆ ಸೊ ಆಕ್ಟಿಂಗ್ ಏತ್ ವರ್ಷ ಇಂಚೆ ಮಲ್ತದಲ್ಲ ಮೇಡಮ್ ಆಕ್ಟಿಂಗ್
6.5 years ಅಂಚೆ 6.5 years ಅಂಡೆ ಅನ್ನ ಓಕೆ ಐ ಥಿಂಕ್ ಮಸ್ತ್ ಜನ ಎಂಕೊಂಜಿ ಕುಡನ್ ಜನ ಕಾಲ್ ಮಲ್ತ್ಪಂಡರ ಅವೇ ಇರ್ ಎಡ್ಡೆ ಸೂಟ್ ಆಪರ್ ಬಟ್ ಎಂಕಲೊಂಜಿ ಹೊಸ ಫಿಲ್ಮ್ ಆವೊಂದುಂಡು ತುಳುಟು ಓಕೆ ಸೊ ಐಕ್ ಒಂಜಿ ಲೀಡ್ ರೋಲ್ ಮಲ್ಪನೆಟ್ಟುಲ್ಲ ಹಾ ಅಂಚ ಸೊ ತುಕ ಒಂಜಿ ಎಡ್ಡೆ ಆಪರ್ಚುನಿಟಿ ಆತೆ ಪಂಡ ಹಾ ಸರ್ ಅಂಚ ಇದಕ್ಕೆ ಪಂಡ ಕನ್ನಡ ಅಂಡ್ ತುಳು ರಡ್ಡೆ ಲ್ಯಾಂಗ್ವೇಜ್ ಎಂಕುಲು ಫಿಲ್ಮ್ ಮಲ್ತೊಂದುಲ್ಲ ಓಕೆ ಅಂಚ ಸೊ ಇರ್ನ ಆಕ್ಟಿಂಗ್ ಅನ್ನು ಒಲ ಒಂಜಿ ತುಯ್ಯ ನಾನಿ ಒಂಜಿ ಕಾಂಪಿಟೇಷನ್ ಗೆ ಹಾ ಎಡ್ಡಾದ್ರಿ ಥ್ಯಾಂಕ್ ಯು ಓಕೆ ಅಂಡ್ ಮಸ್ತ್ ಖುಷಿ ಅಂಡಿರ್ನ ಒಂಜಿ ಆಕ್ಟಿಂಗ್ ತೋದು ಪಂಡ ಇರೆಗ್ ಒವ್ ಆಕ್ಟಿಂಗ್ ಒವ್ ರೋಲ್ ಮಲ್ಪಡೊಂದು ಬಾರಿ ಆಸೆ ಉಂಡು ಈ ತೋರ್ತು ಪಂಡ ಓಕೆ ಇಂಕ್ ಹಿಂಚಿನ ರೋಲ್ ಬೋಡು ಅಂಚ ಪಂದಾಲೆಜ್ಜಿ ಓಲ್ಕೊಳ ಮಲ್ಪುಡು ಪಂಡ ಪಂದ ಕೊರ್ಲೆ ಕೊಂಚ ಮಲ್ಪುಡು ಅಂತ ಅಂದೆ ಇದು ಫುಲ್ ರ್ಯಾಶ್ ದ ಬರೋ ಮಲ್ಪರೆ ಹಾ ಜೋಟ ಮಲ್ಪುಡು ಅದೇ ಓಕೆ ಓಕೆ ಸೊ ಅತ್ತ ಪಂಡ ಎಂಕಲೆ ಪಂಡ ಫ್ರೆಶರ್ಸ್ ನಕ್ಲೆ ಬೋಡು ದಾಗೋತಂಡೆ ಫ್ರೆಶರ್ ಪಂಡ ಈ ರೀತಿ 6.5 years ಮಲ್ತಾರತ್ತೆ ಪಂಡ ಓವರ್ ಆಲ್ ಡ್ರಾಮಾ ಅವು ಒಂದು ಬಂದೆ ಬಟ್ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತನಲ್ಲ ಬೋರ್ಡ್ ಆಪುಂಡು ಸೊ ಇರ್ ಕ್ಯಾಮರಾ ಫೇಸಿಂಗ್ ಪೂರ ಮಲ್ದಾರದೆ ಅಂದ ಶೂಟಿಂಗ್ ಆಗ್ತದೆ ಆಹಾ ಓಕೆ ಇತ್ತೊರ್ದು ಓ ಫಿಲ್ಮ್ಸ್ ಪೂರ ಮಲ್ದಾರ ಮೇಡಮ್ ನಾನು ಗೋಲ್ಮಾಲ್ ಡ್ಯಾನ್ಸ್ ಮಾಡ್ತಿದ್ದೆ ಓಕೆ ಬೊಕ್ಕ ಸುವರ್ಣದ ಮೌನರಾಗ ಸೀರಿಯಲ್ ಉಂಟಲ್ಲ ಓಕೆ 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 ಐಟ್ಲ ಆಕ್ಟ್ ಮಾಡ್ತಿದ್ದೆ ರೀಸೆಂಟ್ಲಿ ಅದು ಓಕೆ ಬೊಕೊಂಜಿ ಶಾರ್ಟ್ ಮೂವಿ ಇತ್ತಂಡ ಸೊ ಇರ್ನ ಗೋಲ್ ದದೆ ಇನ್ ಫ್ಯೂಚರ್ ಬಣ್ಣ ಇರ್ನ ಪುರ್ಸೊತ್ತುಂಡತೆ ಪಾತ್ರಲತೆ ಹಾ ಸರ್ ಬರ್ತಿಲ್ಲ ಓಕೆ ಓಕೆ ಸೊ ಅಟ್ ಪ್ರೆಸೆಂಟ್ ಇರ್ ವೈಟ್ ವರ್ಕ್ ಮಾಡ್ತಂದ್ರ ಹರ್ಷ ಸಾಯಿರದ ಮೋಟರ್ಸ್ ಓಕೆ ಅಂದೆ ಓಕೆ ಓಕೆ ಆವಡ್ ಆವಡ್ ಸೊ ಇರುತ್ತೆ ಟೋಟಲ್ ಅದು ಹೆಂಗಿತ್ತೆ ಮೇನ್ ಅದು ಹೆಂಗೆ ಎಲ್ಲ ಎಂಜಂಗುಲು ಆಡಿಷನ್ಸ್ ದೀಪ ಓಕೆ ಒಂಜಿ ಎಡ್ಡೆ ಫಿಲ್ಮ್ ಒಂದು ದಾಪಂಡ ಓಲ್ಲ ಮಲ್ದಿಜೇರಿ ತೋರ್ತು ಅಂಚಿನ ಒಂಜಿ ಫಿಲ್ಮ್ ಕಾನ್ಸೆಪ್ಟ್ ಎಂಕ್ಲು ಮಲ್ತೊಂದುಲ್ಲ ಸೊ ಯಾನ್ ಒನ್ ಆಫ್ ದ ಪ್ರೊಡ್ಯೂಸರ್ ಅಂಡ್ ಒನ್ ಆಫ್ ದ ಡೈರೆಕ್ಟರ್ ಯಾನ್ ಓಕೆ ಓಕೆ ಪ್ರೊಡಕ್ಷನ್ ಲ ಮಲ್ತೊಂದುಲ್ಲ ಬಕ್ಕ ಪ್ರೊಡ್ಯೂಸರ್ ಲ ಓಕೆ ಸೊ ಇರುತ್ತೆ ಇಂಚ ಐತೆ ಓವರ್ ಆಲ್ ಪಣ ಇಂಚ ಒಂಜಿ ಆಕ್ಟ್ ಮಲ್ತೊಂದು ಪಣ ಹೆಂಗ್ ಪಣ ಏನೋ ಗೊತ್ತು ಹೆಂಗೆ ಎನ್ನ ಒಂಜಿ ಫಿಲ್ಮ್ ಎಡ್ಡೆ ಆವಡ್ ಬಂಪಿನ ಒಂಜಿ ವಿಷಯ ಓಕೆ ಅಂಚ ಅಂಚ ಸೊ ಇನ್ನ ಫ್ರೆಂಡ್ಸ್ ಯಾರಲ್ಲ ಇತ್ತೆರಡಲ್ಲ ಎಲ್ಲ ಆಡಿಷನ್ಸ್ ಬರಲ್ಲ ತಂಬರೋಲಿ ಓಕೆ ಓಕೆ ಶೋರ್ ಸರ್ ಬುಲ್ಪುನ ಪುರ ಆಕ್ಟ್ ಮಲ್ಪುರತೆ ಅನ್ನಂದು ಓಕೆ ಬುಲ್ಪುನ ಪಂಡೇರು ನಾರ್ಮಲ್ ಪಂಡ ಕೆಲವೇರು ಗ್ಲಿಸರಿಂಗ್ ಪುರ ಪಾರ್ದು ಬುಲ್ಪುವೇರು ಅಂಚ ಇಜ್ಜಿ ಇಜ್ಜಿ ಇನ್ನ ನ್ಯಾಚುರಲ್ ಅದೇ ಹಾ ಓಕೆ ಓಕೆ ಗ್ರೇಟ್ ಗ್ರೇಟ್ ಐ ಪಂಡ ಆರ್ಟಿಸ್ಟ್ ನಾಗ್ಲೆಗ ಪುರ ಬೋರ್ಡ್ ಅಪ್ ಕರೆಕ್ಟ್ ಅದೇ ಹಾ ಸರ್ ಓಕೆ ಸೊ ಇರದಲ್ಲ ಡೌಟ್ಸ್ ಇರ್ತನಕ್ಕೇನ್ಲೆ ಮೇಡಮ್ ಪಂಡ ಏನಿ ಪಂಡಕ್ಕೆ ಪಂಡ್ರಾಬ್ಜ್ ಪಂಡ ಒಂಜೊಂಜಿ ಡೌಟ್ಸ್ ಒಲ್ಪದ ಕಾಲ್ ಮಾಡ್ತಾರೆ ಏರ್ ಕಾಲ್ ಮಾಡ್ತೀರ ಅಂತ ಗೊತ್ತಾಯ್ತು ಬ್ಯಾಂಗ್ಳೂರ್ದು ಕಾಲ್ ಮಾಡ್ತಂದಲ್ಲ ಮುದೇರ ಪ್ರಕಾಶ್ ಬಂದು ಹಲೋ ಆಕ್ಚುಲಿ ನಂಬರ್ ಇದು ಕೊರಿಯರ್ ಈಗ ರಾಕೇಶ್ ಬಂದು ಒಲ್ಪದಾರ ಕಟ್ಪಾಡಿ ಆರ್ಲ ಆಕ್ಟರ್ ಅದೇ ಹಾ ಅಂದು ಬಟ್ ದಾದ ಪಂಡ ಲಾಸ್ಟ್ ಟೈಮ್ ಮುಂಚೆ ಅಣ್ಣನ ನಂಬರ್ ಕೊಟ್ಟ ಬ್ಯಾಂಕ್ ಮಾಡ್ತಿರ್ತೇರು ಓಹೋ ಓಕೆ ಪ್ರಾಂಕ್ ಸಾರಿ ಪ್ರಾಂಕ್ ಅತ್ತೆ ಸೊ ಡೌಟ್ ಅವನು ಪಂಡ ಏರ್ನ ನಂಬರ್ ಕೊರ್ನಿ ಏರ್ನ ನಂಬರ್ ನಾನು ಉಮೇಶ್ ಅಲೆಯವರು ಓಕೆ ಓಕೆ ಉಮೇಶ್ ಅಲೆಯವರ ಆರ್ಲ ಆಕ್ಟರಾ ಹಾ ಸರ್ ಅಂದು ಓಕೆ ಓಕೆ ಓ ಅರೆಗ್ ಪ್ರಾಂಕ್ ಮಾಡ್ತಾರೆ ಹೆಂಗ ಅವೇ ಸೋ ಮೆನಿ ಪೀಪಲ್ಸ್ ಪಂಡ ಮಸ್ತ್ ಅಂಚನೆ ಪಂಡ ಫಿಲ್ಮ್ ಬಂದಾಗ ಪ್ರಾಂಕ್ ಮಲ್ಪೇರಂದು ಒಂದಲ್ಲ ಪ್ರಾಂಕ್ ಯಾಕೆ ಓ ಒಂದಲ್ಲ ಪ್ರಾಂಕೇನಾ ಹಲೋ ಪೂಜಾ ಮೇಡಮ್ ನಮಸ್ತೆ ಪಂಡ ಒಂಚೂರು ಜಸ್ಟ್ ಒಂಜಿ ನೆಕ್ಸ್ಟ್ ಮಂತ್ ಎಂಡ್ಗವೆ ಯಾರ ಫ್ರೆಂಡ್ಸ್ ನಗ್ಲು ಇತ್ತರ ಅಲ್ಲಿ ತುಂಬರಲಿ ಅವೇ ಓಕೆ ಸೊ ಒಂಜಿ ಇರ ಮಲ್ದಿನ ಆಕ್ಟಿಂಗ್ ಮಲ್ದಿನ ಇತ್ತನ ಜಸ್ಟ್ ಒಂಜಿ ವಾಟ್ಸಪ್ ಲಿಂಕ್ ಮಲ್ಪಲೆ ಓಕೆ ಸೊ ಲಿಂಕ್ ಒಂಜಿ ಕಡಪಡಿ ಎರಡ ಹಿಂಗ್ ಜಸ್ಟ್ ತೋಲಿ ಇರ್ನ ಆಕ್ಟಿಂಗ್ ಸೊ ಬಟ್ ಐ ಹ್ಯಾವ್ ಸೀನ್ ಯುವರ್ ಆಕ್ಟ್ ನೋ ಪ್ರಾಬ್ಲಮ್ ಅಂಡ್ ಬಾರಿ ಖುಷಿ ಆಂಡ್ ಇರ್ನ ಆಕ್ಟಿಂಗ್ ತೋದು ಇರ್ ಮಸ್ತ್ ಬುಲ್ಪ್ ಬರತ್ತೆ ಮಸ್ತ್ ಖುಷಿ ಆಂಡ್ ಸೊ ಯಾನ್ ಪಾತ್ರ ನೆಡ್ದಲ್ಲ ಐ ಥಿಂಕ್ ಯು ಆರ್ ಬಿಸಿ ಅದೇ ಓಕೆ ಓಕೆ ಚೂರ್ ಲೈಟ್ ಬಿಸಿ ಇಲ್ಲ ರೇ ಓಕೆ ಅಂಡ್ ಇನ್ನ ನಂಬರ್ ಕೊರ್ನಿ ರಾಕೇಶ್ ಕಟ್ಪಾಡಿ ಅವೇ ನಮಸ್ತೆ ಯಾನ್ ಕಾರ್ತಿಕ್ ಬಂದೆ ಹಲೋ ಹಲೋ ನಮಸ್ತೆ ಪೂಜಾ ಯಾನ್ ಕಾರ್ತಿಕ್ ಬಂದೆ ಬಂದೆ ಸ್ಪಂದನ ಟಿ ವಿಡಿದ್ ಕಾಲ್ ಮಲ್ತಂದುಲ್ಲೆ ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ನೋಡ್ದವೇ ಲಾಸ್ಟ್ ನನಗೆ ಡೌಟ್ ಬರ್ತನ ಅದೇ ಓಕೆ ಅಪ್ಪಗನೆ ಗೊತ್ತಾಡ
ಓಕೆ ಅರ್ಧೊಡ್ಡ ಔಟ್ ಸೊ ಇಂಚಿನ ಕಾಲ್ಸ್ ಪೂರ ಬೈದನೆರೆಗೆ ಒಂಜಿ ಫಿಲ್ಮ್ ದ ಬೈದನಾ ಫಿಲ್ಮ್ ಕಾಲ್ ಬೈದನ್ ಓಕೆ ಅವೇ ಆಪರ್ಚುನಿಟಿ ಸಿಕ್ಕಂತ ನಗರ ಮತ್ತೆ ಇಂಡೈರೆಕ್ಟ್ ಅದೇ ರಿಜೆಕ್ಟ್ ಹಾಕೊಂಡ ಬಂದು ಕರೆಕ್ಟ್ ಏನೈಕೆ ಕುಂಚಿ ಕಾನ್ಸೆಪ್ಟ್ ಕಾಲ್ ಮಾಡ್ತೀರಿ ಸೊ ನೋ ಪ್ರಾಬ್ಲಮ್ ಅಂಡ್ ಆಲ್ ದ ಬೆಸ್ಟ್ ಪೂಜಾ ಓಕೆ ಅಂಡ್ ಇಂಚನೆ ಆಕ್ಟಿಂಗ್ ಮಲ್ತೊಂದು ಪ್ಲೇಯರ್ನ ಆಕ್ಟಿಂಗ್ ಬಾರಿ ಶೋಕ್ ಉಂಡು ಅಂಡ್ ರಾಕೇಶ್ ಕಟ್ಪಾಡಿ ಬಂದಿರ್ರೆ ಮೇರನ್ ಎಂಚಾಡಲ್ ಮಲ್ತೊಂಜಿ ಪ್ರಾಂಕ್ ಮಲ್ಪೆ ಅವೇ ಓಕೆ ಸೊ ರಾಕೇಶ್ ಕಟ್ಪಾಡಿಗೆ ಕಾಲ್ ಮಲ್ತು ಬಲ್ಲೆ ಇಂಚೆ ಇಂಚೆ ಕಾಲ್ ಬರ್ತನಲ್ಲ ಅವೇ ಅಂದ ಓಹೋ ಓಕೆ ಓಕೆ ಕನ್ನಡ ಪಂಡಿಗೆ ಬ್ಯಾಂಕ್ ಮನ್ಪೊಚ್ಚಿ ಬ್ಯಾಂಕ್ ಓಕೆ ಓಕೆ ಅಂಡ್ ಗ್ರೇಟ್ ಅಂಡ್ ಆಲ್ ದ ಬೆಸ್ಟ್ ಪೂಜಾ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ನೋಡಿದ್ರಲ್ಲ ವೀಕ್ಷಕರು, ಇವತ್ತಿನ ಒಂದು ಕಿರಿಕಿರಿ ಮಸ್ಕಿರಿ ಎಪಿಸೋಡ್ ಆ್ಯಂಡ್ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೀವಿ 1 to 1:30. ಯಾರಿಗೆಲ್ಲ ಎಪಿಸೋಡ್ ಮಿಸ್ ಆಗುತ್ತೆ ಯೂಟ್ಯೂಬ್ನಲ್ಲಿ ನಮ್ಮ ಎಪಿಸೋಡ್ ಅಪ್ಲೋಡ್ ಆಗುತ್ತೆ, ಅದನ್ನು ನೋಡ್ಬೋದು. ಓಕೆ, ಸೊ ಇನ್ನು ಬರೋದು ನೆಕ್ಸ್ಟ್ ಸಂಡೇ. ಟಿಲ್ ದೆನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ. ಬಾಯ್.